ಆಯ್ ವಾಯಿ ಒಯ್ನು ಮಾತ ಕಡತ್ತು ದುಂಬು ಪೋಡು ಹಾಗೆ ಗೊತ್ತು ಪುಚ್ಚಿ ಯಾನ ಅವು ಮಾತ್ರ ಬೇಲೆ ಮಲ್ತಿನತ್ತೆ ಶಾಲಾ ರಜತ ಪೊರ್ತುಗಾವಡು ಶಾಲಾ ರಜತ ಪೊರ್ತುಗು ಏನ ಎಂಕಲ್ನ ಇಲ್ಲದ ಪಿರೌಡೆ ಒಂದು ಹೋಟೆಲ್ ಇತ್ತಂದ್ರೆ ಆ ಹೋಟೆಲ್ ಗ್ಲಾಸ್ ದೆಕ್ಕದು ಇತ್ತಿನ ಅಪಗಮತ ನಮ್ಮ ಬೋಳಾರದ ಕೆಲವು ಇಲ್ಲಲ್ ಮತ ಅಕಲಿ ಚಾ ಇಲ್ಲಲ್ ಮಲ್ಪುನಿ ಕಮ್ಮಿ ದೇವಂಡ ಹೆಂಗ್ ಬೋಳಾರದ ಅಕ್ಲ ಬಗ್ಗೆ ಅಪ್ಪಗುಲ ಪಾತಿರೋಡು ದೇವಂಡ ಏನು ಪುಟು ದಿನ ಊರು ಹೆಂಗ್ ಭಾರಿ ಗೌರವ ಉಂಡು ಬೋಳಾರೋಡು ಏತೋ ಇಲ್ಲದೊಂಡ ಆ ಇಲ್ಲಲ್ಲಿ ಅಕಲ್ ಚಾ ಮಲ್ಪುನಿ ಕಮ್ಮಿ ನಮ್ಮ ಅಕಲೆ ಚಾ ತಿಂದ್ರೆ ಪುರ್ಕೊಂಡು ನೋಡು ಆ ಪೊರ್ತುಗೆ ನಾನು ಹೋಟೆಲ್ ಬೇಲೆ ಗ್ಲಾಸ್ ದೆಕ್ಕೊಂದಿತ್ತೆ ಈ ಪೊರ್ತುಗು ಸೇಸು ಕೊಟ್ಟಾರಿಂದು ಆ ಹೋಟೆಲ್ದಾರ್ ಧನಿಕುಲು ಅರ್ನ ಹೋಟೆಲ್ ನಾನು ಬೇಲೆ ಮಲ್ತದ್ದು ಏತೋ ಟೈಮ್ ಕರೀದಿನ ಉಂಡು ಶಾಲಾ ರಜೆಗೆ ಮತ್ತ ನಮ್ಮ ಅವಳ್ಳೇದು ಅವನ್ನ ಇಲ್ಲ ಪುನತ ಅವ್ಳ ಹೋಟೆಲ್ ನಮಕ್ ಬೇಲೆ ಮಲ್ಪುನೇಕ ನಾಚಿಗೆ ಬಿಡ್ಚಿ ಬೇಲೆ ನಮಕ್ ಖುಷಿಗೆ ಮಲ್ಪುನಿ ನಾವು ಓಲಾನ್ ಅನ್ಯಾಯ ಮಲ್ಪುಂಡ ತಪ್ಪು ಬೇಲೆ ಮಲ್ಪು ಅವು ಮಲ್ತದ್ದು ಹಿಡ್ದು ಬೊಕ್ಕ ನಮ್ಮ ಇಲ್ಲದ ಮುಟ್ಟ ದೇವಪ್ಪಣ್ಣೆಂದುರ್ಲೇರು ಆರು ಕೋಪರ್ನ ಇಲ್ಸದ ನಮ್ಮ ಚೊಂಬು ದಾಣಿಂದ ಪನ್ಪ ಬೋಟ್ಗೆ ಹಾಕೊಂಡು ಅವೆತ್ತ ಬೇಲೆ ಮಲ್ಪ ಅವು ಮಾತ್ರ ಹತ್ತು ಕತ್ತಿ ಪಿಕ್ಕ ಸಿಂಚಿನ ಮಾತ ಬೇಲೆ ಮಲ್ಪೋರು ಅಂಚಿನ ಜಾಗಡಿ ಹಾನಿ ಎತ್ತೋ ಸುಮಾರು ವರ್ಷ ಬೇಲೆ ದಯ ಪಂಡ ಎಂಕ್ ವಿದ್ಯೆ ತರೆಕ್ ಪತ್ತದಿಜ್ಜಿ ಏನು ಕರೆಕ್ಟ್ ಆಜನೆ ಕ್ಲಾಸ್ಲ ದುಂಬು ಪೋತುಜಿ ಎಂದುಕೆಂಡ ಅವು ದೇವ್ರು ಎಂಕ್ ಅವೇ ಕೊಡ್ತೇರದ ನಾತೆಂದು ಅಂಚಾದ ವಿದ್ಯೆ ಇಜ್ಜೆ ಅಂದ್ರೆ ಎಂಕ್ ಬೇಜಾರು ನಮಕ್ ಪ್ರಾಯ ಬನ್ನ ಗೊತ್ತಾಪುಂಡ ಯಾಕಂದ್ರೆ ನಮ್ಮ ಒಂಜಿ ಓಡಾಂಡ ಪೋಪುನಿಂದಾಂಡ ಒಂಜಿ ಜೋಕುಳ್ಳಕ್ಕೆ ನೋಡುಂದಾಂಡ ಒಂಜಿ ಅಡ್ರೆಸ್ಗೆ ನೋಡುಂದಾಂಡ ಅಪ್ಪ ಗೊತ್ತಾಪ ಶಾಲೆಗೆ ಹೋಗ್ತೇವೆ ಭಾರಿ ಅಡ್ಡೆ ಇತ್ತನಪ್ಪ